ಹಲೋ ಫ್ರೆಂಡ್ಸ್, ನಮಸ್ಕಾರ. ಐ ಆಮ್ ಶ್ರವಣ್ ಪೆರೇರಾ. ವೆಲ್ಕಮ್ ಬ್ಯಾಕ್ ಟು ಮೈ ಎಸ್ ಪಿ ಲಾಕ್ಸ್ ಯೂಟ್ಯೂಬ್ ಚಾನಲ್. ಪೂರ ಜನ ಎಂಚ ಉಲ್ಲಾರ್. ಸೊ ಇನ್ನಿತ್ತ ವಿಡಿಯೋ ಭಯಂಕರ ಸ್ಪೆಷಲ್ ಅವರೊಂಡು ಎನ್ನ ಒಂಜಿ ಡ್ರೀಮ್ ಇತ್ತುಂಡು ಡ್ರೋನ್ ಉಡ್ ಎನ್ನ ಸೆಲ್ಫ್ ವಿಡಿಯೋ ಬೋರ್ಡ್ ಅಂದು ಕೆಲವು ಜನ ಡ್ರೋನ್ ಉಡ್ ಪೂರ ಪ್ಲೇಸ್ ದ ವಿಡಿಯೋ ದೆಪ್ಪುನಾಗ ಇಜ್ಜಂಡ ಅಕ್ಕಲ ವಿಡಿಯೋ ದೆಪ್ಪುನಾಗ ಎಂಕಲ ಒಂಜಿ ಮನಸ್ಸಿತ್ತುಂಡು ದೆಪ್ಪರ. ಸೊ ಯಾನ್ ಏಪಡ್ದ ಜನಗಳ ರೇಟ್ ಪೂರ ಕೇನೊಂದಿತ್ತೆ ಅಪಗ ಎನ್ನಡ ಆತ ಸೇವಿಂಗ್ಸ್ ಇತ್ತುಜಿ. ಸೊ ಲಕ್ಕಿಲಿ ಇತ್ತೆಲ್ಲ ಆತ ಸೇವಿಂಗ್ಸ್ ಇಜ್ಜಿ ಆಂಡ ಎನ್ನ ಕಸಿನ್ ಡ್ರೋನ್ ದೆತ್ತೊಂದೇರು ಪೊಸತ್. ಸೊ ಅರಡನೇ ಕೇನ್ನಿ ಆರ್ ಫ್ರೀ ಆಫ್ ಕಾಸ್ಟ್ ಮಲ್ತೊಂದುಲ್ಲೇರು. ಯಾನ್ ಮಸ್ತ್ ಎಕ್ಸೈಟೆಡ್ ಉಲ್ಲೆ ಎಂಚ ಆಪುಂಡು ಅಂದ್ ಹೆಂಗೆ ಗೊತ್ತಿಜಿ. ಸೊ ತೂಕ ಟೈಮ್ ವೇಸ್ಟ್ ಮಲ್ಪಂದೆ ಇತ್ತೆ ಅರೆ ಮೀಟ್ ಹಾಕ ಫ್ರೆಂಡ್ಸ್. ಇತ್ತೆ ಎಂಗೊಲ್ಲು ಸೂಡ ರೀಚ್ ಆಯ. ಸೊ ನೆಲ್ಸನ್ ಅಣ್ಣ ಉಲ್ಲೇರು. ಸೊ ಆರು ಡಿ ಜೆ ದ ಡ್ರೋನ್ ಗಂದೇರು. ಸೊ ಒಂಜಿ ಸೆಲ್ಫಿ ಎನ್ನ ವೀಡಿಯೋ ದೆಪ್ಪರ ಯಾನೊಂಜಿ ಕೇದಿತ್ತೆ ಆರೇನಿ ಫ್ರೀ ಉಲ್ಲೇರು. ಸೊ ರಡ್ದಿನಡ ಪಿರಪೋರ ದುಬೈ ಎಂಕೊಂಜಿ ಭಾರಿ ಆಸದೆ ಪಿ ಯು ಸಿ ಇರ್ದು ಎನ್ನೊಂದಿತ್ತೆ ಒಂದು ದೆಪ್ಪೋಡು ಸೊ ಪ್ಲ್ಯಾನ್ ಆವೊಂದುಂಡು ಎಂಚ ದೆಪ್ಪುನಂದು ಮೂಲೊಂಜಿ ಪಿರಡ್ದು ಬ್ರಿಡ್ಜ್ ತೋಜೊಂದುಂಡು ಅಲ್ಪ ಎಡ್ಡೆ ಬರ್ಪುಣಂದು ಮೋಡ ಆತುಂಡು ಗೊತ್ತಿಜ್ಜಿ ಇತ್ತೆ ಬರ್ಸ ಬರುವ ಇಜ್ಜಿ ಅಂದು ಐತ ದುಂಬು ಎಂಕುಲು ದೆತ್ತದು ಬೇತೆ ಲೊಕೇಶನ್ ಪೋಯಿ ಅಂದು ತೂಕ ಐತ ಎಂಕುಲು ಒಂಜಿ ಶೂಟ್ ದೆಪ್ಪುಗ ಒಂದೈತವ ಕ್ಲಿಪ್ಪಿ ಅನ್ನ ಪಾಡ್ವೆ ಈ ವ್ಲಾಗುಡೆ ಸ್ಕಿಪ್ ಮಲ್ಪಂದೆ ಎಣ್ಣೆ ಮುಟ್ಟದೋಲೆ ಎತ್ತ ಒಣ್ಣೆ ಫ್ರೆಂಡ್ಸ್. ಅವು ಡಿ ಜೆ ಐ ಮಿನಿಗೆ ಸೊ ಡಿ ಜೆ ಐ ಮಿನಿ ಅದು ದುಬೈಡ್ದು ಕನ್ನಿನಿ ಇದು ಗೊತ್ತಿಜ್ಜಿ ಆಯ್ತಾ ರೇಟ್ ಎಂಚಿನ ಪೂರ ಅಂಡ ಎಡ್ಡೆ ಉಂಡು ಕ್ಲಾರಿಟಿ ಪೂರ ಎಡ್ಡೆ ಉಂಡು ಪಿರಿ ಪರ್ಸ ಸುಡಾಂಡು. ಸೊ ತೂಕ ಫಸ್ಟ್ ಒಂಜಿ ನಾರ್ಮಲ್ ಕ್ಲಿಪ್ಪು ಸ್ಟಾರ್ಟ್ ಆಂಡು ಸೊ ಐಟು ಫೋಟೋಲ ದೆಪ್ಪಲಿಗೆ ವೀಡಿಯೋಲ ದೆಪ್ಪಲಿಗೆ ಸೊ ಏತ ಐಟು ಮುಟ್ಟ ಪೋಪಣ ಅಂತ ಗೊತ್ತಿಜ್ಜಿ ಓಲನ್ ಮಾರ ತೋಜಿ ಎನ್ನ ಮಿತ್ತುಂಡು ಫ್ರೆಂಡ್ಸ್. ಲೈಟ್ ಬರ್ಸ ಬತ್ತನು. ಸೊ ಎಂಕೊಲು ಒಂಜಿ 15-20 ನಿಮಿಷ ಕಾಯ್ತಾ. ಸೊ ಇತ್ತೆ ಎಡ್ಡೆ ವೆದರ್ ಉಂಡು ಬರ್ಸ ಉಂತುದುಂಡು. ಸೊ ರಡ್ ಡ್ರೋನ್ ಶಾಟ್ ದೆತ್ತೆ ಎಡ್ಡೆ ಬೈದನು ಅವು ಪೂರ ಯಾನ್ ಎಂಡೆಡ್ ಪಾಡ್ವೆ ಇತ್ತೆ ಕೂಡ ಒಂಜಿ ಮಿತ್ತಿರ್ದ ಫೋಟೋ ದೆಪ್ಪಗ ಅಂದು. ಸೊ ನಿಕ್ಕುಲು ತೂವಲಿ ಅಲ್ಪ ಉಂಡು ಡ್ರೋನ್ ನಿಕ್ಲೆ ತೋಜಡ ಇಜ್ಜ ಗೊತ್ತಿಜ್ಜಿ ಅಂಡ ಸೀನರಿ ಮಾತ್ರ ಸೂಪರ್ ಉಂಡು ಎಂಕ ಮಸ್ತ್ ಇಷ್ಟ ಅಂಡು ನಿಕ್ಲೆಕ್ಲ ಇಷ್ಟ ಬಂದೆನ್ನುವೆ. ಸೊ ತೂಕ ಒಂದೈತ ದಾಲ ಡಿಫ್ರೆಂಟ್ ಐಡಿಯಾ ಇತ್ತನ ನಿಕ್ಕುಲು ಕಮೆಂಟ್ ಮಲ್ತು ಪನ್ಲೆ ಫ್ರೆಂಡ್ಸ್ ತೂವಲ್ಲಿ. ಸೊ ಡ್ರೋನು ಎನ್ನ ಪ್ಲ್ಯಾನ್ ಎಂಚಿನ ಬಂಡ ಮುಲ್ಪ ಎಸ್ ಪಿ ಲಾಕ್ಸ್ ಬರೀದ್ನ ಮುಲ್ಪಾಡ್ದು ಫೋಕಸ್ ಮಲ್ತದ್ದು ಪಿರಪವರ. ಸೊ ತೂಕ ಲೊಕೇಶನ್ ಸೂಪರ್ ಉಂಡು ಪಿರಾಡ್ದು ಗದ್ದೆ ಪುರ ಉಂಡು ಆರ್ತೆ ಅಲ್ಪ ಕುಂತದೇರು ಅಂಚಿಡ್ದು ಇಂಚಿ ಬರ್ಪೇರು ಪಾಪ ಏನೊಂಜಿ ರಿಕ್ವೆಸ್ಟ್ ಮಾಡ್ತೀನಿ ಯಾರು ಪೋದುಲ್ಲೆ ಅಂಚಿ ಇಂಚಿ ನಡ್ತದೆ ಎಂಕೆ ಪಾಪ ತೋಜುಂಡು ಫ್ರೆಂಡ್ಸ್. ಎಂಕಲ್ ನಾ ಸ್ಕೂಟಿದ ಶಾರ್ಟ್ ಆಂಡ್ ಸೊ ಇತ್ತೆ ಒಂಜಿ ಸೋಲೋ ನಡಪುನ ಶಾರ್ಟ್ ಬೋರ್ಡ್ ಅಂದು ಬಾರಿ ಆಸೆ ಉಂಡು. ಸೊ ಮೂಲೊಂಜಿ ಎಡ್ಡೆ ಲೊಕೇಶನ್ ತಿಕ್ಕದುಂಡು ತೂವಲ್ ನಿಕ್ಕುಲು ಗದ್ದೆ ಪೂರ ಉಂಡು. ಸೊ ಗದ್ದೆಡ ರೋಡ್ ಉಂಡು ಗದ್ದೆದ ಬರೀ ರೋಡ್ ನಡಪುನಾಗ ಗದ್ದೆದ ವ್ಯೂ ಎಡ್ಡೆ ಬರ್ಪುಣ ಅಂದು ಎಂಕುಲು ಎನ್ನುವ. ಸೊ ಇತ್ತೆ ಭಯಂಕರ ದೊಂಬುಂಡು ಬರ್ಸ ಬತ್ತಿ ಬೊಕ್ಕ ತೂಕ ಒಂಜಿ ಟ್ರೈ ಮಲ್ಪಗ ಅಂದು ಡ್ರೋನ್ ಶೂಟ್ದ ಫುಲ್ಲು ವ್ಯೂ ಉಂಡತಿ ಅವು ಫುಲ್ಲು ಲಾಸ್ಟಿಗೆ ಬಾಡ್ನು ಫಸ್ಟ್ ಬಾಂಡ ಬೊಕ್ಕ ಇಂಟ್ರೆಸ್ಟ್ ಹೋಗ್ಬೋದು ಫ್ರೆಂಡ್ಸ್. ಮುಲ್ಪದ ಈ ವ್ಯೂಡು ನಡಪುನ ಪುರ ಸೋಲೋ ಎನ್ನ ಕ್ಲಿಪ್ ದೈದ ಶಾರ್ಟ್ಸ್ ದೈದ ಬಾರಿ ಎಡ್ಡೆ ಬೈದನು. ಸೊ ರೀಲ್ನ ಪಾಡ್ಬೆ ನಾನು ಹಿಂಗೆ ಇನ್ಸ್ಟಾಗ್ಲ ಫಾಲೋ ಮಲ್ಪಲೆ ಎಡ್ಡೆ ಶಾರು ಪೆರೇರ ಬೇಗಡೊಂದು ರೀಲ್ ಬೊಕ್ಕ ಯೂಟ್ಯೂಬ್ ವೀಡಿಯೋ ಪಾಡ್ಬೆ ಬಾರಿ ಎಡ್ಡೆ ಆತ ನಿಂಗೆ ಖುಷಿ ಆತನು. ಇತ್ತೆ 1 ಗಂಟೆ ದಾಂಟದನು 10 ಗಂಟೆಗೆ ನಾನು ಇಲ್ಲಾರ್ದು ಪಿದಾಂಡಿ. ಸೊ ಇತ್ತೆ 1 ಗಂಟೆ ದಾಂಟಡು ಫಸ್ಟ್ ಟೈಮ್ ಎನ್ನ ಡ್ರೋನೋಡು ವೀಡಿಯೋ ತೆಯ್ದೀನಿ. ಸೊ ಬೊಕ್ಕ ಫೋಟೋಲ ಆಂಡ ಎಡ್ಡೆ ಇತ್ತನ್ನ ಇನ್ಸ್ಟಾಟ್ ಪಾಡ್ಬೆ ಬಾರಿ ಖುಷಿ ಆಂಡು ಬಾರಿ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಇತ್ತುಂಡು ಬೊಕ್ಕ ಕ್ಲಾರಿಟಿ ಇಲ್ಲ ಬಾರಿ ಎಡ್ಡೆ ಉಂಡು. ಇತ್ತೆ ನಾನು ಟ್ರಾನ್ಸ್ಫರ್ ಮಲ್ತದ್ದು ಬೊಕ್ಕ ಇಲ್ಲ ಪೋದು ಉಣಸ್ ಮಲ್ಪೋಡು ತೂಕ ನನ್ನ ವ್ಲಾಗ್ ಇಲ್ಲ ಪೋದು ಕಂಟಿನ್ಯೂ ಮಲ್ಪುಗ ಎಂಚ ಉಂಡಂದು ಎಕ್ಸ್ಪೀರಿಯನ್ಸ್ ಪನ್ಪೆ ಫುಲ್ ವೀಡಿಯೋ ತೂತುಜಿ ಅನ್ಲ ಎಂಚ ಉಂಡಂದು ಅಂಡ ವ್ಯೂ ಮಾತ್ರ ಸೂಪರ್ ಉಂಟು ತೂಲೆ ಎಂಡಲ್ಲೇ ಆಪುಜು ಅಂಚಿ ಓಲಾ ಎಂಡ್ ಆಪುಂಡು ಇಂಚಿ ಸೈಡ್ ಉಳ್ಳ ಉಂಡು. ಸೊ ಡ್ರೋನ್ ಉಂಟು ಬಾರಿ ಎಡ್ಡೆ ವ್ಯೂ ಬರ್ಪುಂಡು ಒಂದು ಸೂಡಾಡು ದಿಕ್ಕುಲ್ಲ ಬತ್ತದ ಡ್ರೋನ್ ಇತ್ತನ ವೀಡಿಯೋ ದೆಪ್ಪಲೆ ಬಾರಿ ಎಡ್ಡೆ ಬರ್ಪುಂಡು.
ಫ್ರೆಂಡ್ಸ್ ಎಂಕ್ ಡ್ರೋನ್ ಶಾಟ್ ದ ಮಸ್ತ್ ಖುಷಿ ಆಂಡ್ ಸೊ ಎಡ್ಡೆ ಶಾರ್ಟ್ ಪೈತಂಡು ಯಾನ್ ಅವ್ವೇ ತೂವಂದಿತ್ತೆ ಸೊ ಎಂಡಿಂಗ್ ಇತ್ತೆ ಇಲ್ಲ ಬತ್ತು ಮಲ್ತೊಂದುಲ್ಲೆ ಯಾನ್ ಗಡಿ ಗಡಿ ಅವ್ವೇ ತೂವಂದಿತ್ತೆವು ಪೂರ ಕ್ಲಿಪ್ಸ್ ಬೊಕ ಫೋಟೋಲ ದೈದೆ ರೀಲ್ ಪೋಸ್ಟ್ ಪೂರ ಯಾನ್ ಇನ್ಸ್ಟಾಗ್ರಾಮ್ ಪಾಡ್ವೆ ಐತ ಲಿಂಕ್ ಯಾನ ಡಿಸ್ಕ್ರಿಪ್ಷನ್ ಕೊರ್ಪೆ ನಿಕ್ಕುಲ್ಲ ಪೋತ್ ತೂಲೆ ಬೊಕ್ಕ ಇಂಕ ಇನ್ಸ್ಟಾಗ್ರಾಮ್ ಫಾಲೋ ಮಲ್ಪಚಾರ ಅಂಡ ಎಂಕ್ ಫಾಲೋ ಮಲ್ಪಲೆ ಅಟ್ ಶಾರು ಪಿರೇರ ಬೊಕ್ಕ ನೆಲ್ಸನ್ ಅಣ್ಣನ ಒಂಜಿ ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಡು ನೇಚರ್ ಬಗ್ಗೆ ಆ ಡ್ರೋನ್ ಶೂಟ್ಲ ಬಗ್ಗೆ ಪೂರ ಪಾಡ್ವೆರ್ ಸೊ ರೈನ್ಬೋ ಆಂಬಿಯನ್ಸ್ ಅಂದ್ ಯಾನ್ ಲಿಂಕ್ ಆರ್ನ ಡಿಸ್ಕ್ರಿಪ್ಷನ್ ಕೊರ್ಪೆ ಸೊ ಪೋದ್ ಇನ್ಸ್ಟಾಗ್ರಾಮ್ ಡೈರೆಕ್ಟ್ ಫಾಲೋ ಮಲ್ಪಲೆ ಬೊಕ್ಕ ಒಂದು ಡ್ರೋನ್ ಶಾಟ್ ದ ವಿಡಿಯೋ ನಿಕ್ಕುಲ್ ಇತ್ಯ ತೂಯಿನ ನಿಕ್ಲೆಗ್ ಇಷ್ಟ ಅಂಡ ಒಂದು ಎಡಿಟ್ ಮಲ್ತಿನಿ ನಿಯಾಲ್ ಶೆಟ್ಟಿ ಸೊ ಅರೆಗ್ ಮಸ್ತ್ ಥ್ಯಾಂಕ್ಸ್ ಸೊ ಎಂಕಂತ ಮಸ್ತ್ ಖುಷಿ ಆಂಡ್ ಸೊ ಐಕ್ಯ ಒಂದು ವ್ಲಾಗ್ ಮಲ್ತಿನಿ ಸೊ ಡ್ರೋನ್ ದ ಏಪಡ್ದು ಅಂದಿತ್ತೆ ಫ್ಯೂಚರ್ಡ್ ಸೊ ನಿಕ್ಕುಲ್ ಸಪೋರ್ಟ್ ಮಲ್ತಂಡ ಪರ್ಚೇಸ್ ಮಲ್ಪೋಗ ಬೊಕ್ಕ ಎನ್ನ ಒಂಜಿ ರಿಕ್ವೆಸ್ಟ್ ಒಂದು ವಿಡಿಯೋಕ್ಕೂ ಒಂಜಿ ಟಾರ್ಗೆಟ್ ದೀಕ ಲೈಕ್ಸ್ ದ ಸೊ ನಿಕ್ಕುಲು ಎಂಕ ಸಪೋರ್ಟ್ ಮಲ್ಪಾರ ಅಂದೆನ್ನುವೆ ಸೊ ಆಯ್ನ ಜನ ಶೇರ್ ಮಲ್ಪಲೆ ಬೊಕ್ಕ 500 ಲೈಕ್ಸ್ ಮಲ್ಪಾರ ಟ್ರೈ ಮಲ್ಪಲೆ ಸೊ ಎನ್ನ ಒಂಜಿ ರಿಕ್ವೆಸ್ಟ್ ಎಂಕೊಂಜಿ ಆಸೆ ಉಂಡು ದೇಪಟ ಡ್ರೋನ್ ಶೂಟ್ ಮಲ್ಪನ ಎನ್ನ ಒಂಜಿ ಭಯಂಕರ ಏಪಾಡ್ದ ಆಸೆ ಇತ್ತನು ಸೊ ಯೂಟ್ಯೂಬ್ ಮಲ್ಪನ ದುಂಬುಡ್ದು ಸೊ ಐಕ್ಕಿತ್ತೆ ನಿಕ್ಕಲ್ಡ ಒಂಜಿ ರಿಕ್ವೆಸ್ಟ್ ಒಂದು ವಿಡಿಯೋ ಪೂರ ಜನ ತೂದು ಬೊಕ್ಕ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಸೊ 500 ಲೈಕ್ ಮಲ್ಪಾಗ ಸೊ ನಿಕ್ಕಲು ಸಪೋರ್ಟ್ ಮಲ್ತಂಡ ಗ್ಯಾರಂಟಿ ಅವು ಸೊ ತೂಕ ಇಂಚಿನ ಆಪಣ ಅಂದು ಬೊಕ್ಕ ಇತ್ತೆ ನಾ ವ್ಲಾಗ್ ಎಂಡ್ ಮಲ್ತಂದುಲ್ಲೆ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಆಯ್ನ ಜನ ಶೇರ್ ಮಲ್ಪಲೆ ಎಂಚೈತನ ಕಮೆಂಟ್ ಮಲ್ತು ಪನ್ಲೆ ನಿಕ್ಲೆಕ್ ಇಷ್ಟ ಅಂಡ ಸಿನಿಮೇಟಿಕ್ ವಿಡಿಯೋ ಅಂದು ಪ್ಲೀಸ್ ಕಮೆಂಟ್ ಮಲ್ತು ಪನ್ಲೆ ಬೊಕ್ಕ ಇತಮಟ್ಟೆ ಅನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಜಾರ ಅಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಟು ಮೈ ಚಾನಲ್ ಬೆಲ್ ಐಕನ್ ಒತ್ತುಲೆ ಇಂಚಿತ್ತ ಎಡ್ಡೆಡ್ಡೆ ಕಂಟೆಂಟ್ ಅನ್ನ ಪಾಡ್ವೆ ಯಾನು ಎನ್ನ ಚಾನಲ್ಡು ಬೇಗಡ್ದು ಬೇಗ 5K ಸಬ್ಸ್ಕ್ರೈಬರ್ ಮಲ್ಪರ ಇಂಕ ಸಪೋರ್ಟ್ ಮಲ್ಪಲೆ ಹೆಲ್ಪ್ ಮಲ್ಪಲೆ ನನ್ನ ನೆಕ್ಸ್ಟ್ ಡೇಟ್ ತೆಕ್ವೆ ಬಾಯ್ ಬಾಯ್.